Hii Lovebirdz Family, guys, good morning ಮಾತರೆಗ್ಲ ಇಂತ ವ್ಲಾಗ್ ದಾದ ಪಂಡ ರೂಟೀನ್ ವ್ಲಾಗ್ ಅಂಚನೆ ರಾಜರ್ನ ಒಂಜಿ ಸರ್ಪ್ರೈಸ್ ಉಂಡು ಗೊತ್ತುಜ್ಜಿ ದಾದಂದು ವಿದಯ ಪೋರೆಂಡು ಅಂತೆರೆ ತೂಗ ಹೋಡೆಲ್ಲ ತೊಂಪೋಪೇರು ಪಂದ್ ಅಂಚನೆ ರೂಟೀನ್ಲ ಉಂಡು ಅಂಚನೆ ಸಾನ್ವಿಗೊಂತೆ ಡ್ರೆಸ್ಸಸ್ ಪೂರ ಪರ್ಚೇಸ್ ಮಲ್ಪರೆಂಡು ಪೂರ ರಾಜರ್ನ ಮಿತ್ತ ಡಿಪೆಂಡ್ ಆತನಿನಿ ಸರಿ ಗೈಸ್ ಇಂತ ವ್ಲಾಗ್ ನಂಜಿ ಸ್ಟಾರ್ಟ್ ಮನ್ಪೊಡ್ದು ನಿಕಲ್ನಲ್ಲ ನಮ್ಮ ಚಾನೆಲ್ಗೆ ಸಬ್ಸ್ಕ್ರೈಬ್ ಆದಿತ್ತು ಜಡಂಜಿ ಪ್ಲೀಸ್ ಸಬ್ಸ್ಕ್ರೈಬ್ ಆಲಿ ಅಂಚನೆ ಲೈಕ್ ಶೇರ್ ಕಮೆಂಟ್ ಮನ್ಪ್ಲೆ ಅಂಚನೆ ನಮ್ಮ ಹೋಮ್ ಪ್ರಾಡಕ್ಟ್ಸ್ ಪೂರ ಬೋಡಿತ್ತಂಡ ಸಾನ್ವಿ ಹೋಮ್ ಪ್ರಾಡಕ್ಟ್ಸ್ ಕಾಂಟ್ಯಾಕ್ಟ್ ನಂಬರ್ ಕೊರೊಂದುಲ್ಲತಿಲೆ ಈ ನಂಬರ್ಗೆ ನಿಕಲ್ ಕಾಂಟ್ಯಾಕ್ಟ್ ಮನ್ಪೊಲಿ ಹಾಯ್ ಇಂದು ಮೆಸೇಜ್ ಮನ್ಪ್ಲೆ ನಿಕ್ಲೆ ಮಾತು ಡೀಟೇಲ್ ನಿಕ್ಲೆ ತಿಕ್ಕೊಂಡು ಪ್ರೈಸ್ ಆವಡ ಪ್ರಾಡಕ್ಟ್ ಪೂರ ಉಂಡು ಅಂತ ಪೂರ ಡೀಟೇಲ್ ನಿಕ್ಲೆ ತಿಕ್ಕೊಂಡು ಸಪೋರ್ಟ್ ಮನ್ಪ್ಲೆ ಬೈ ಮನ್ಪ್ಲೆ ಹೆಲ್ದಿ ಫುಡ್ ತಿನ್ಲೆ ಈ ಟೈಮ್ ಅನ್ನೊಂದು ಇಂಥ ವ್ಲಾಗ್ ನಂಜಿ ಸ್ಟಾರ್ಟ್ ಮನ್ಪಗತ್ತೆ ಇತ್ತೆ ರಾಜರ್ ಚಾಪರೊಂದುಲ್ಲೇರು ಅಂಚನೆ ತೊಲಡ್ದೊಂಜಿ ಆರ್ಡರ್ ಮಂತಿತ್ತ ಆಫರ್ ಇತ್ತು ನಕಲ್ನ ಅಂಚೆ ಅದು ತೂಕ ಇತ್ತೆ ಫೋನ್ ಮಂತಿರಗುಲ್ ಕೆಲವು ಪ್ರಾಡಕ್ಟ್ ದೆತೊಂದ ಅವೆನ್ ತೋಚ್ಪಾವೆ ಓಪುರೆ ನಮ್ಮ ದೆತೊಂದ ಅಂತ ಪಂದ್ ತೂಕ ತಿರ್ತು ಪೋಯಿ ಆ ಪ್ರಾಡಕ್ಟ್ ಪೂರ ದೆತೊನ್ಗ ಬಕ ನಿಕ್ಲೆಗೆ ಅಂತ ತೋಚ್ಪಾವೆ ದಾದ ಮಾತಾಡು ಅಂತ ಪಂದ್ ಗಿಫ್ಟ್ ನಾಪ್ತಲ್ದಗಲ್ಲ ಗಿಫ್ಟ್ ತುಲೆ ರಾಜರಿಗೆ ಒಂದು ಗಿಫ್ಟ್ ಅಂಕುಲ್ ಯಾನ್ ನಮ್ಮಲ್ಲ ಒಂಜಿ ಕನ್ಫೈನ್ ರಾಜರಿಗೆ ಯೂಸ್ ಆಗ ಮಸ್ತ್ ಅಂದಿರ ಯೂಸ್ ಆಪಿನ್ ತುಲೆ ಭಯಂಕರ ಒಂದು ತಾರ ಬೇರೆ ಪುನಃ ಅಂದ ಮೇನ್ ಎಂಕ್ಲೆ ಬೋರ್ಡು ಅಂದ ಬೇತದ ಅದೊಂದು ತೋಜಾಲಿ ಒಂದೊಂಜಿ ಒಂದು ವಡೆ ವಡೆ ಒಂದು ಇಡ್ಲಿದಲ್ಲೊಂಡು ಇಡ್ಲಿ ಬೊಕ ವಡೆ ಬಿಡ್ಪಿನ ಶೇಪುಡು ವಡೆ ಬಿಡ್ಪೇರತಿ ವಡೆ ಬನ್ನಲ್ಲ ಈಗ ಬೊಡಿ ಹೆಂಗಲ್ಲ ರಾಜರು ತಾರಾಯ ಬೇರೆ ಬೇರ್ತಲೆ ಒಂದು ತಾರಾಯ ಬೇರೆ ಹಾ ಅಂಟ ಅಂದ ಅದೇ ಪತ್ತಂಡ ಅಡೇ ಕುದೊಂದಿನ ಮತ್ತೆ ಕೊಂದೊಂಜಿ ವಡೆ ಬಿಡ್ಪಿನ ತುಲೆ ಬೋಡೆ ಹೆಂಗಲ್ಲ ಸಾನ್ವಿಗೆ ಬೋಡ್ಗೆ ಪ್ರೆಸ್ ಮನ್ಪರವು ತುಲೆ ಪ್ರೆಸ್ ಮನ್ಪರ ಹೆಂಗಲ್ಲ ಸಾನ್ವಿ ತುಲೆ ಪಪ್ಪಾಯ ತಿನ್ಪಿನ್ ಅರೆಗ ಇತ್ತ ಕಾಂಡೆ ಒಂಚೂರು ನೀರು ಕೊರಿಯೆ ಅಂಚೆನೆ ನಮ್ಮ ಇಲ್ಲಡಾತಿನ ಫ್ರೆಶ್ ಪಪ್ಪಾಯ ಕರ್ಲಿ ಅಮ್ಮಗ್ಲೆ ಕೊರ್ಪಾರ ನಮ್ಮ ಗೈಸ್ ನಕ್ಲೆ ಕೊರ್ಲಿ ನಮ್ಮ ಬಬಿಶಿ ಏ ತುಲೆ ನಿಕುಲ್ಲ ಒಂಜಿ ಸಿಪ್ ತಿನ್ನಿ ಅತೆ ಜೋಕ್ಲೆಗೆ ಇಂಚೆನೆ ಹಕಲ್ನಾತಿಗೆ ತಿನ್ರೆ ಕಲ್ಪ ಅವಡು ಸೊ ಬಕ್ಕ ಬಕ್ಕ ಹಾಕುಲಿ ತಿನ್ರೆ ಸ್ಟಾರ್ಟ್ ಮನ್ಪಿಡ್ತೀರಿ ಇಂಚೆನೆ ಓ ಶೇಕುಂಡೆ ಪಪ್ಪಾಯ ಬಾರಿ ಶೇಕುಂಡೆ ಶೋಕ್ ಎಂಚ ಅನ್ಪುನು ಶಕ್ ತಿನ್ನಿ ಪಪ್ಪಾಯ ತಿನ್ನಿ ಮಾರ್ನಿಂಗ್ ಒಂಜಿ ಗ್ಲಾಸ್ ನೀರ್ಲ ಅಂಚನೆ ಕಾಂಡೆ ಪಪ್ಪಾಯ ನಮ್ಮ ಕೊರಿಯಾಡ ಮೋಷನ್ ಪೂರ ಎಡ್ಡೆಡ್ ಕ್ಲಿಯರ್ ಆದ್ ಪೋಪುಂಡು ಲಾಯ್ಕ್ ಆಪುಂಡು ಅತಿ ಅಲ್ದ ಬಕ್ಕ ನಿಕಲ್ ಬ್ರೇಕ್ಫಾಸ್ಟ್ ಪೂರ ಕೊರಿಯಾರ್ಡ್ ಆಪುಂಡು ಈ ಮೋಷನ್ ಪೂರ ಗಟ್ಟಿ ಪೋದಿತ್ತಿನ ಜೋಕ್ಲೆಗ್ ಪೂರ ಅತಿ ಸಣ್ಣ ಹಾಯ್ ಮಲ್ಪ್ಲೆ ಎಸ್ ಸಡನ್ ಆಗಿ ರಾಜರು ಪೇಡ್ರ ಬಂದಿರಿಂಕ್ ದಾದನ್ ಗೊತ್ತುಜ್ಜಿ ವಿಷಯ ಗೊತ್ತುಜ್ಜಿ ದೂರ ಪೋಪಿ ನಿಮ್ಗೆ ಹೆಂಗ್ ಸತ್ತೆ ಹೋಗ್ಲ ಗೊತ್ತುಜ್ಜಿ ಪಲ್ಲೆ ರಾಜರು ದೂರ ಪೋಪಿನಿ ಕುಡ್ಲಾಗ ಬೋರೆಗೆ ಕುಡ್ಲಾಗ ಗುಂಜು ಬಂತೀರು ಲಾಂಗ್ ಡ್ರೈವ್ ಫಾರ್ ಅಂಡ್ ಬನಂತೀರು ಬರ್ತದಾನಿ ಮೇರೆ ನಂಜಿ ಲಾಂಗ್ ಡ್ರೈವ್ ಲೆತಂ ಪೋಯಿ ಅಂಚ ಲಾಂಗ್ ಡ್ರೈವ್ ಪೋನ ನಿಕ್ಲೆಗೆ ಚಾರ್ಜಿಂಗ್ ಸ್ಟೇಷನ್ ಪೂರ ತೋಚ್ಪಾವತ್ತೆ 83% ಉಂಡು ಅಂದೆ ಆಕ್ಚುಲಿ ಇಂಕ್ ಬತ್ತದು ತೀರ ಕೈಕಂಬ ಹೋಗ್ಬೋಡು ಆಲೆಕ್ಕೋಡೆ ಪ್ಲಾನಿಂಗ್ ಮಲ್ತ ಬರೋಡಾಪುಂಡು ಸುರತ್ ಕಾಲಡ್ ಒಂಜಿ ಚಾರ್ಜಿಂಗ್ ಉಂಡು ಫೋನಾಗ ಮೆನಿ ತಿಕ್ಕುಡ ತುಕ್ಕ ಅಂತ ಒಂಜಿ 4 ಗಂಟೆ ಮೆನಿ ದೀಕ ಬೊಕ್ಕ ವಾಪಸ್ ಬನ್ನ ತುಕ್ಕೆ ಅಲ್ಪ ಪೂರ ತಿಕ್ಕುಣುಂದು 83% ಪಂಡ ಸ್ಟಾರ್ಟಿಂಗ್ ಚಾರ್ಜ್ ದೀನೆತ್ತ ಒಂಜಿ 2% ನಮ್ಮ ಆಸೆನೆ ಬಿಡೋಡು ಪಂಡ ಚಾರ್ಜ್ ಕಂಪ್ಲೀಟ್ ಏಪ ಬರ್ಪುಂಡು ಅಪ್ಪಾಗಲ 2% ಫಸ್ಟ್ ಒಂಜಿ ಲೆಕ್ಕೋಡು 2% ಇಜ್ಜಿಂದ ಲೆಕ್ಕದಿಲ್ಲ ದಾದನ್ ಗೊತ್ತು ಸಡನ್ ಡ್ರಾಪ್ ಆಪುಂಡು ಬೊಕ್ಕ ನಿಕ್ಲೆಗೆ ನೆಕ್ಸ್ಟ್ ಇತ್ತೆ ಕುಡೊಂಜಿ ಏತರದಾನೆ ವ್ಲಾಗ್ ತೂವರ ತಿಕ್ಕು ಆಲ್ಮೋಸ್ಟ್ ನಮ್ಮ 4900 ಆಂಡ್ 4900 ಮುಟ್ಟ ಆಂಡ್ ಇತ್ತ ನಮ್ಮ ಅವರ ಕುಡ್ಲಾ ಪೋದ್ ಬಂದಾಗ ಏನೆಲ್ಲ ಕೊಡು 5000 ಆಪುನ ಅಂದು ಮರು 5000 ಫಸ್ಟ್ ಸರ್ವಿಸ್ ಎಂಚ ಪುರ ಕಲ್ಲ
ನೆಂಚಪುರ ಒಂಜಿ ಟ್ರೀಟ್ ಮಲ್ಪೇರು ಪೂರ ತೂಕ ಒಂಚೂರು ಬೆಲ್ಟ್ ದಾದನ ಕುಯ್ ಸೌಂಡ್ ಆವೊಂದುಂಟು ಅವಳ ಒಂಜಿ ದಾದ ಒಂದು ಕೇ ನೋಡಕಲ್ದ 30,000 ಮುಟ ಬೆಲ್ಟ್ಗೆ ವಾರಂಟಿ ಉಂಡು ಅಂತೇರು ಫಸ್ಟ್ ಸರ್ವಿಸ್ ಎಂಕ್ಲ ಗೊತ್ತಿದ್ದು ದಾದ ವಿಷಯ ತೂಕ ನಮ್ಮ ದಾದ ಅಂದು ಸರಿ ದಾದ ಗೊತ್ತು ಜಿಂಕ್ ಏತ್ ಪೊರ್ತು ಮುಟ್ಟ ಲಾಂಗ್ ಡ್ರೈವ್ ಅಮ್ಮ ಓದ್ವರ್ಕ ಐಸ್ ಕ್ರೀಮ್ ತಿಂದರ್ಕ ಪಬ್ಬಾಸ್ ಓಕೆ ತೂಕ ನಾನು ಅಲ್ಪ ವಿಡಿಯೋ ಮನ್ಪೆ ಗೈಸ್ ತುಲೆ ಎಂಕುಲು ಸುರತ್ ಕಲ್ಗೆ ಗೊತ್ತಾ ಸುರತ್ ಕಲ್ಡ್ ಒಂಜುಂಡು ಫಾಸ್ಟ್ ಚಾರ್ಜಿಂಗ್ ಬರೋದುಂಡು ತುಲೆ ఒక ದಾದನ ಒಂದು ಬಾರ್ ಜೋಡು ಸುಂಜ ಸುರತ್ ಕಲ್ಡುಂಡು ಮೂಲ್ ತುಲೆ ಆತರ ಮಾಂದ ಒಂಜಿ ಮಲ್ಲ ಮಿಸ್ಟೇಕ್ ಮಂಡ ಮಗಲ ಮೂಲ್ ಕುಲ್ಲರದ ಆಲಜ್ಜಿ ಮಾರ ದೊಮ್ಮುಡು ಸೈತೆ ಬೋದು ಅಂಚು ಮುಟ್ಟ ಪೋದು ಬರ್ಕಂತ ಚಾರ್ಜಿಗೆ ದೀದ್ ವೈದವಲು ಅಂಚ ಜ್ಯೂಸ್ ಪಾರ್ಕ್ ಕಂಬತ್ತೆ ಇದೆಗೆ ಮುಲ್ಪನೆ ಮುಟ್ಟೋಡು ಹೋಟೆಲ್ ಉಂಟು ಚೂರು ಜ್ಯೂಸ್ ಪೂರ ಪಾರ್ದು ಹೋದಾನಾಗ ಎಂತ ಫಾಸ್ಟ್ ಚಾರ್ಜ್ ಇರುತ್ತೆ ಬೇಗ ಆಪುಂಡು ಅದೇ ತೂಕ ಏತ್ ಫಾಸ್ಟ್ ಆಪುಂಡು 15 ನಿಮಿಷಡು ಆಲ್ಮೋಸ್ಟ್ 15 ಕಿಲೋಮೀಟರ್ ಪೋಲಿ ಬಂದ್ಪೇರು ತೂಕ ಅಪ್ಪ ಜ್ಯೂಸ್ ಪಾರ್ಕ ಬೇಸಿಕಲಿ ಹೋಗಿಲ್ಲ ಬಟ್ 80% ಲಾಕ್ ಕಂಪ್ಲೀಟ್ ಕನ್ಫರ್ಮ್ ಆಗಿದೆ ನೆಕ್ಸ್ಟ್ 5,000 ಸರ್ವಿಸ್ ಆಟ ಒಳ್ಳೆ ಮೇಲೆ ರೀಚಾರ್ಜಿಂಗ್ ಅಚ್ಚಾದೆಲ್ಲ ರೀಸನ್ ಗೊತ್ತಾಯಿದೆ ಇದು ನಮ್ಮ ಸುರತ್ಕಲ್ ಗೊತ್ತಿದ ಸೂರಜ್ ಇಂಟರ್ನ್ಯಾಷನಲ್ ಒಂದು ಉಂಟು ಬರೀತು ನಿಖಲು ಏತರದ ಹಾಕಿಡ್ ಹೋದು ಮ್ಯಾಪಿಡ್ ಬೀಯರ್ಡ ಇಪ್ಪಗೆ ತೊಚ್ಕೊಂಡು ಹೋಗ್ಬಿಟ್ಟು ಮತ್ತೆ ಎದು ಮಾತಾಡ ಗೋವಿಂದಾಸ್ ಕಾಲೇಜ್ ಕಲ್ಪನೆ ಒಂದು ಮುಂದಕ್ಕೆ ಯಾನ್ ತೂತು ನಿಖಲು ಇಲ್ಲಾರ ಯಾನ್ ಬಲ್ಲಾಗ ತೊಚ್ಕೋಯ ಕೂಡ ರಾಜರ್ನ ಸರ್ಪ್ರೈಸ್ ಲಲಿತಾ ಜ್ಯುವೆಲರ್ಸ್ ಎಲ್ಲ ತಾಯಿದೆ ರಾಜರ್ ಮತ್ತೆ ರಾಜರೇ ಎಸ್ ಖುಷಿಯಾನ್ ಕೂಡ ಚಾರ್ಜ್ ಇದ್ದಿದ್ದು ಗೊತ್ತಾ ಧರ್ಮದ ಚಾರ್ಜ್ ಇದ್ದಿಕ್ಕಿಂತ ಓಲ್ಲ ದೀಪಿಡಿ ಅಂದು ಚಾರ್ಜ್ ಗೊತ್ತಾ ಮುಸರತ್ ಕಲ್ಗೆ ಗೊತ್ತಾ ಬಂಡ ಕೈಕಂಬ ಪರಂಡು ಕೈಕಂಬ ಪೋನಾಗಿತ್ತೆ ಇಲ್ಲ ಪೋದು ಜಾಸ್ತಿ ಟೈಮ್ ಇತ್ತು ಇತ್ತ ಬ್ಲಾಗರ್ ಪೋದು ತೋಡ್ ಬೂರ್ವೇರ ಅಂದು ಮರ ತೋಡು ಉಂಡು ರೋಡ್ಲ ಸಫರ್ ಉಂಡು ಅಂಚ ಕೈಕಂಬ ಪೋರಂಡು ಅಟ್ಲೀಸ್ಟ್ ಒಂದು 60 to 70% ಇತ್ತುಂಡ ಇಲ್ಲಾರ್ದು ಬಿದರ್ನಾಗ ಒಕ್ಕದ ಅಲ್ಪ ಒಂಚೂರು ಚಾರ್ಜ್ ದೀವಲಿ ಹೌದು ತೂಕ ದಾದ ಪೂರ ಹಾಕೊಂಡೊಂದು 8% ಆಗ್ಬೋದು 80% ಲಾಕ್ ಹಾಕಿದ ವಿಷಯದಾದ ನಿಂಗೆ ಗೊತ್ತಾಯ್ತು ಮಾತ್ರ ಯಾಕಂದ್ರೆ 80% ಆದ್ರೂ ಲಾಕ್ ಹಾಕ್ರಿ ಇಷ್ಟ ತೂಕ ಅಟ್ಲೀಸ್ಟ್ ಪೇಮೆಂಟ್ ಪನ್ಪುಜಿ ಮಾರವು ಇದೇಂಕುಲು ಸಾನ್ ಬಾಬಾ ಒಂಚೂರು ಡ್ರೆಸ್ ತೆತ್ತೊನ್ಗ ಅಂತ ಹೋಗಿಲ್ಲ ಕೆಲವು ಫ್ರಾಕ್ಸ್ ಪೂರ ಬೋಡಿತ್ತು ನನಗೆ ಇಂಚ ಪೋರೆನ್ ಬೋಡಿ ಗೊತ್ತು ಜಿ ಹಾಗೆ ಎಂತೂ ಆದ ಟೈಮ್ ಉಂಟಲ್ಲ ಅಂತ ಅಂಚ ರಾತ್ರಿ ಕೊರ್ನೆ ಗಿಫ್ಟ್ ನಾನು ಮೇ ಬಿ ಈ ಬ್ಲಾಗ್ ಇಲ್ಲ ತೋಜಾರೆಯೋ ನೆಕ್ಸ್ಟ್ ಬ್ಲಾಗ್ ಇಲ್ಲ ತೋಜಾರೆಯೋ ಬಂಡ್ರೆ ಹಬ್ಬುಜಿ ಲೆಂತಿ ಆಂಟ ಮಿನಿ ಈ ಬ್ಲಾಗ್ ಅದೇ ತೋಜಾರ ಹಬ್ಬುಜಿ ತೂಕ ಅವಕೇನು ಇರು ನಮ್ಮ ಗೈಸ್ನಾಗ ತೋಜಾರ ಏನು ಬಂದು ಅಂಚ ತೂಕ ಸಾನ್ ಬಾಬಾ ಕೆಲವು ಡ್ರೆಸ್ ಪೂರ ಕನ್ಕಾ ಡ್ರೆಸ್ಸಸ್ ಪೂರ ತೋಚ್ಪಾರೆ ಈ ವಿಡಿಯೋಡೆ ಸೊ ಪೂಯಿನ ಮಾಡಿ ಇತ್ತೆ ನಮ್ಮ ದೂರ ಬಿದ್ದಾಡ್ದ ಪಂಡ ಬಪ್ಪನಾಡ್ ದೇವಸ್ಥಾನಕ್ಕೆ ಬಿದ್ದಾಡ್ದ ಮಾತಿರ್ನಲ್ಲ ಬರ್ತ್ಡೇಗೆ ನಮ್ಮ ಬಪ್ಪನಾಡ್ ದೇವಸ್ಥಾನಕ್ಕೆ ಪೋಪಿನಿ ಒಂಜಿ ಅಪ್ಪೆ ಕೈ ಮುಗಿದು ಬರ್ಕಾ ಪಂದ್ ಮೂಲ್ತುಲೆ ಆಲ್ರೆಡಿ ಜಾತ್ರೆದ ಪ್ರಿಪರೇಷನ್ ಮಾತ್ರ ಸ್ಟಾರ್ಟ್ ಆತಂದು 31ಗೆ ರಾತ್ರಿ ತೇರು ಅಂಚದಾಲ್ತ ವಿಡಿಯೋ ಪೂರ ಬರ್ಪುಂಡು ಅಂಚಾದಿ ಆನಿನಿ ಒಂತೆ ಕ್ಲಿಪ್ಪಿಂಗ್ ಮಾತ್ರ ದೇದೀನಿ ನನೆತ್ತೆ ಒಂತೆ ಪೊರ್ತುಡೆ ನಮ್ಮ ಕೈ ಮುಗಿದು ಬಿದ್ದಾಡುವ ಮುಲ್ಪದನೆ ಒಂಜಿ ಹೋಟೆಲ್ಗೆ ಬತ್ತ ನಮ್ಮ ಇತ್ತೆ ಒಂಜಿ ಮಸಾಲೆ ದೋಸೆ ತಿನ್ಕಂದ್ ಪಂದು ಬತ್ತ ಸಾನ್ವಿ ಅಕಲ್ನಟ್ಟು ಪೂರ ಪಾತಿರಂತೇರು ಹೋಟೆಲ್ ಕಲ್ನಟ್ಟು ಪೂರ ಅರೆಗೊಂತ ಗುರ್ತಲಾದಿತ್ತಂಡು ಅಂಚಾದ ಪಾತೆರೊಂದಿತ್ತೇರು ತೋಂದುಪ್ಪಾರು
ಪ್ರಜ್ಞೆ ಚೆನ್ನಾಗಿ ಇರ್ತಿತ್ತು ಯಾವ್ದೊಂದು ಓ ಅವನು ಲಿಪ್ಸ್ಟಿಕ್ಕಾ ಅವೇ ಒಂದು ವರಿದು ಹೋಯ್ನ ಐಲೈನರ್ ಲಿಪ್ಸ್ಟಿಕ್ ಏನು ಲಿಪ್ಸ್ಟಿಕ್ ದ ಫುಲ್ಲು 10 ಶೇಡ್ ಉಂಟಾ ಸೆಲೆಬ್ರೇಷನ್ ಪೂರ ಆಂಡ್ ಗೈಸ್ ಸರ್ಪ್ರೈಸ್ ನಮಿತ್ತು ಸರ್ಪ್ರೈಸ್ ಇಲ್ಲ ಪಪ್ಪಿನ ವಿಷಯ ಎಲ್ಲ ಗೊತ್ತಿಜ್ಜಾಂಡ್ ಸೊ ಪ್ರಜ್ಞಾ ಫೋನ್ ಮಂತ್ ಬಂದಿತ್ತು ಒಳಗೆ ರಾಜರಿಗೆ ಅಂಚೆ ಅದು ದೇವಸ್ಥಾನ ಪೋಯ್ನಕ್ಲಿ ಅಲ್ಪನೆ ಪೂರ ಪೋದ್ ಬತ್ತ ಅಂಚೆನೆ ಇನ್ನಿತ ವೀಡಿಯೋ ಡ್ಯಾನ್ ಸಾನ್ವಿಗೂ ತೊಂದರೆ ಡ್ರೆಸ್ಸಸ್ ತೋಚ್ಪಾ ಬಂದಿತ್ತೆ ಅಂಚೆನೆ ರಾಜರಿಗೆ ಕೊಡ್ತೀನಿ ಗಿಫ್ಟನ್ನ ತೋಚ್ಪಾವೆ ಬಂದಿತ್ತೆ ನೆಕ್ಸ್ಟ್ ಲಾಗಡ್ ತೋಚ್ಪಾವೆ ಅಂದೆ ಪಂಡ ಒಂದು ಲೆಂತಿ ಆಂಡ್ ಒಂದು 12 minutes ಆದಿಪ್ಪು ಒಂದು ವೀಡಿಯೋ ನೆಕ್ಸ್ಟ್ ವೀಡಿಯೋ ಡ್ಯಾನ್ ದಾದ ಮತ್ತ ದೆತ್ತೊಂದ ಡ್ರೆಸ್ ಅಂಚೆನೆ ಗಿಫ್ಟನ್ನು ಪೂರ ತೋಚ್ಪಾವೆ ಸರಿ ಗೈಸ್ ಇಂಥ ವ್ಲಾಗ್ ಗೀತೆಯ ಒಂದೇನಡು ಇಂಥ ವ್ಲಾಗ್ ಒಂದು ಇಷ್ಟ ಆದಿತ್ತನ ಪ್ಲೀಸ್ ಲೈಕ್ ಶೇರ್ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಅಂಚನೆ ಕಮೆಂಟ್ ಮನ್ಪ್ಲೆ ನೆಕ್ಸ್ಟ್ ವ್ಲಾಗ್ ತೆಗೆಗಾತನೆ ಸ್ಟೇ ಟ್ಯೂನ್ ಟಾಟಾ ಬಾಯ್